ಹಾಯ್ ಹಲೋ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗೈಸ್. ಇನಿ ಸಂಡೇ ರಜೆ ಮುಗ್ಗಾಲುಂಡು ಮಾತ್ರ ಬರ್ಸ ಬರ್ಪುಣ ಅಂದಾಜುಡುಂಡು ಗೈಸ್. ತೂಲೆ ಅಲ್ಪ ಒಂಜಿ ಇಲ್ಲು ತೋಜೊಂದುಂಡತ ಅವು ಎಂಕ್ಲೆ ಇಲ್ಲತ್ತು ಮಸ್ತ್ ಜನ ಇನ್ಸ್ಟಾಗ್ರಾಮ್ ತೂದು ಎಂಕ್ಲನೇ ಇಲ್ಲಂದು ಕೆರೆತಿದ್ದೀರಿ ಎಂಕ್ಲೆ ಇಲ್ಲ ಹತ್ತು ಏರ್ನ ಇಲ್ಲಂದು ಒತ್ತುಜಿ ಎಂಕ್ಲೆಗೆ ಮುಳ್ಳು ದುಮ್ಮುರ್ದೆ ಬೇಲೆ ಒಂದಿತ್ತು ನಿಲ್ಲದ ಸೊ ಓಪನ್ ಉಂಡೆ ಅಂಚಾದ ಎಂಕ್ಲು ಎಡ ಬರ್ಪುಣೆ ವಿಡಿಯೋ ಬೇರೆ ಜಾಗ ಶೋಕುಂಡು ಅಂಡದು ಅಂಚ ಮಾಡಿದ ಎಂಕ್ಲೆ ಇಲ್ಲಂದು ಗೆರೆ ಪೊಡಿಸಿದ್ದು ಇಲ್ಲು ಮಸ್ತ್ ಶೋಕುಂಡು ಬೇಲೆ ಪೂರ ಮುರಾಣಿ ಮತ್ತು ಬೇಲೆ ಒಂದಿತ್ತು ನಿತ್ತೆ ಕೆಲವು ಬೇಲೆ ಉರಿತ್ತಂದು ಹೋಯ್ತದ ಅಂಚಿತ್ತು ನಿಂತದೇರು ಪರ್ಸನ್ ಅಂಡದು ಅಂಚೆ ಯಾಲ ರೂಪಿಲ್ಲ ಬೈಯಗೆ ಡೈಲಿ ಇಡೆ ಬರ್ಪ ತೂದು ಪೋಪುಣೆ ಅಂಡ ವಾಚ್ಮ್ಯಾನ್ ಬೇಲೆ ಎಂಕ್ಲೆ ಕೊಡ್ತೇವೆ ಅಂಚ ಅವಲೊಂಜಿ ಕುಕ್ಕುದ ಮರ ಇತ್ತನೆ ಎಂಕ್ಲಡೆ ಅಂಚೆ ಪೋಯಿನಿ ಒಲ್ಲ ಕುಕ್ಕು ಮೀನು ಬೂಳ್ತನ ಪಂಡ ಕಾಟು ಕುಕ್ಕುದ ಮರ ಅಂಡ ಅಲ್ಪ ಅಂಚಿ ಪೋಡು ಅವಳು ಇಲ್ಲು ಉಂಡು ತುಲಿ ಅವಳು ಇಲ್ಲು ಉಂಡು ಒಲ್ಲ ಪೋಂಡು ಎಂಕ್ಲೆ ನಾಲ್ಕು ಆಡುವಿರು ಅಂಚೆ ಸೀದಾ ಬತ್ತ ಕಾಯ್ಸ ಎಂಕ್ಲ ಮರಾಠ ಪೆಲಕ್ಕಾಯಿ ಆತಂಡು ಆಯ್ನ ದೆಪ್ಪೆರ ಮಾತ್ರ ಜನ ಇಜ್ಜಿತ್ತೆ ಆನೈತೆ ಕುಕ್ಕೆಡ್ ದೆಪ್ಪೋಡತಿ ಅಮ್ಮ ಐತೆ ಉಪ್ಪಡಚಿಲು ಪಾಡಿಯರೆ ಉಂಡು ನಂಡೇರು ಅಂಚೆ ಉಪ್ಪಡಚಿಲು ಪಾಡಿರುತ್ತೆ ದೆಪ್ಪೋಡತಿ ಹಿಂಗೆ ರಡ್ಡೆ ಪೆಲಕ್ಕಾಯಿ ಗೈಸ್. ತುಲೆ ದೋಂಟಿ ರೆಡಿ ಆಂಡೆ ನನ್ನ ದೆಪ್ಪುಗ ಬೆಲಕೈ ಗೈಸ್. ಪೆಲಕ್ಕಾಯಿ ಪ್ರದೆತ್ತದ ಅಂಡು ನನ್ನ ಮನಸ್ಸದ ಟೈಮ್ ಗಂಟೆ ಒಂಜಾರಿ ಕರಿತೇನೆ ನೆಪ್ಪುಣನೆ ಲೇಟ್ ಆಂಡು ಮೀನು ಸಜ್ಜೆ ಮೀನು ಮಾತ್ರ ಸೋಡೆ ಕೊಣಕ್ಕಡ ಮೀನು ಹೊಡಿದಿದ್ದೇನೆ ಐನಿತ್ತೆ ಫ್ರೈ ಮಾಡ್ತೀರಿ ಕಾಯಿಸ್ತೂಲೆ ಯಾಲ್ ನಮ್ಮಲ್ಲಿ ಉಪ್ಪಡಚ್ಚಿ ಪಾಡೊಂದಿಲ್ಲ ಉಪ್ಪಡಚ್ಚಿ ಪಾಡ್ನೈತೆ ಪೆಲಕ್ಕಾಯಿನು ಲಕ್ಕ ಒಂದಿಲ್ಲ ನನ್ನ ಉಪ್ಪಡಚ್ಚಿಲ ಅಡಿಯರ ಮರಿಯಲ್ಲ ಕೂಡ ಮುಂಚ ಒಂಜಿ ನಾಲೈನು ಪೆಲಕಾಯಿ ತತ್ತೇನೆ ಅಡಿತ ಒಂಜಿ ಪೆಲಕಾಯಿನ ಉಪ್ಪಡಚ್ಚಿಲ ಅಡ್ನೆ ಪೆಲಕಾಯಿ ದಿಪ್ಪುಣ ಲವಂಗನಿ ಲಕ್ಕ ಉಣ್ಣ ಲವಂಗನಿ ತಿನಿಯರ ಮಾತ್ರ ಲಾಭ. ಗಾಯ್ಸ್ತೂಲಿ ಎಂಕ್ಲ ಪಪ್ಪಿಯ ಸೂಕ್ ಜೆತ್ತುದುಂಡು ರೂಬಿಲ ಪಪ್ಪಿಲ ರೂಬಿ ತೂವೊಂದುಂಡು ಪಪ್ಪಿಗೆ ನಿದ್ರೆ ಗಾಯ್ಸ್ತೂಲಿಂದ ಉಪ್ಪಡಚ್ಚಿಲು ನಮ್ಮ ಲಕ್ಕದು ಪಾಡೊಂದುಲ್ಲೇರು ಅಂಚೆ ಯಾಲ ಎತ್ತು ಚೂರು ಬತ್ತಡೆ ಹೆಲ್ಪ್ ಅನ್ಪೇರೆ ಸುಮಾರು ಉಂಡು ತುಲೆ ಒಂಜಿ ಪಲಕೈದ ಈ ತಾತಂಡು ಹಚ್ಚಿದು ಒಂಚೂರು ಮಡಲ್ ಮಾತ ಕರ್ತು ಪಾಡಿಯೇನು ನಾನು ನೆಕ್ಸ್ಟ್ ಮಲುತಿಲ್ಲ ಪಂತಿ ಪೂರ ಚೂರು ದಿತ್ತದಾಂಡು ನಾನು ಒಂಚೂರು ಬಾಕಿ ಉಂಡು ದಿಪ್ಪೇರೆ
ಇದೇನು ಎಂಕ್ಲ ಗುವೇಲು ಆಂಡ ಐಟ್ ನೀರಿಜ್ಜಿ ಐಟ್ ಬರ್ಸದ ಪಗ ನೀರು ಹಾಕೊಂಡು ಎಡ್ಡೆ ಬುಕ್ಕ ಅರೆಗಾಲಡ್ ಮಾತ್ರ ನೀರಿಜ್ಜಿ ಐಟ್ ಫುಲ್ ಖಾಲಿ ಏಪ್ರಿಲ್ ಮೇ ಬುಕ್ಕ ಮಾರ್ಚ್ ಇಡು ಪೂರ ನೀರು ಹೆಜ್ಜಿ ಇಂಟ್ಲ ಬುಕ್ಕ ತಿರ್ತ ಇಲ್ಲ ಅದ್ರದ್ದು ನೀರಿಗೆ ಒಂದು ಅರ್ಪಣೆ ಬರಿಯರೆ ಫುಲ್ಲು ಖಾಲಿ ಗುವೇಲು. ಕಾಯಿಸ್ತೂಲ್ಲ ಇಂಚಾತಂಡು ಪಂತಿನ ಪೂರ ತೆತ್ತದು ಸಂಗದ ಮುದಲ್ಗೆ ಬಾಡ್ಲಿ ಇದೊಂದು ಪೇರಳತ್ತದೆ ಕಶಿತ್ತ ಇಜ್ಜಿ ಅಮ್ಮ ಉಪ್ಪಡಚ್ಚಿಲು ಪಾಡೊಂದುಲ್ಲೇರು ಭರಣಿಡು ಒಂಜಿ ಪಲಕೈದ ಉಪ್ಪಡಚ್ಚಿಲಕ್ಕೆ ಯಾನ್ ನಾಯಿನ ಕೊಣದಿತ್ತೆ ಅಂಚ ಬಣ್ಣಾಗ ಅರ್ನ ಪಾಡ್ದಾತನು ಎನ್ನ ಅಮ್ಮ ಉಪ್ಪಡಚಿಲು ಬುಕ್ಕ ಹಪ್ಪಳ ಬುಕ್ಕ ಪೂರ ಪಾಡ್ನಿಟ್ಟು ಬಾರಿ ಸಾರು ಆಪರನಿ ಇಟ್ಲ ಉಂಡು ಪಡಚಿ ಪಾಡ್ತೀರ ಮುರಾಣಿ ಪಾಡ್ತಿಲ್ಲ ಇನಿ ಐಕೊಂತ ಸೇರ್ಪಾಯಿರ ತೂಚೋಡು ಅವೇನ ಮುರಾಣಿದಾಗೆ ಮುರಾಣಿ ಪಾಡ್ನ ಒಂಚೂರು ಕಲರ್ ಚೇಂಜ್ ಆಗ್ತಾನಿತ್ತೆ ಕೆಂಪು ನಾನು ಇಂಚೇನ ಇನಿ ಬಣ್ಣ ರಂಚ ಮುರಾಣಿ ಎಡ್ಡೆ ಕಮ್ಮೆನ ಬರೊಂದುಂಡು ಸೋಕುಡೆ ನೀ ಮರಿಯಾಲ ಕೊಂಚ ಕಚ್ಪಾಂಡು ಅನ್ಪೋಲಿ ಪೂರ ಮರಿಯಾಲಗ್ ರೆಡಿ ಆಂಡು ನಾನು ಅಪ್ಪಲ ಪಾಡೋಡಿಂದಿತ್ತಾಂಡ ದೊಂಬು ಇಜ್ಜಿ ಅಂಚಾದ ಅಪ್ಪಲ ಪಾಡಿನ ಇಂಚಾದ ಆಗ್ತಾನೆ ಓಡೆಲ್ಲ ನೀ ದೊಂಬು ಕಾಯಿಂದ ಪಾಡೋಡು ಗಾಯ್ಸ್ ಇನ್ನಿತ್ತ ವಿಡಿಯೋ ತುಯ್ಯಾರತ್ತ ನಿಕ್ಲೆಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕಡೆ ಮುಟ ಏರ್ ಮಾತ ವಿಡಿಯೋ ತುಯ್ಯರು ಅಕ್ಲೆಗೆ ಮಾತೆರೆಗ್ಲ ಸೊಲ್ಮೇಲು ನಾನು ನೆಕ್ಸ್ಟ್ ದ ವಿಡಿಯೋ ತಿಕ್ಕಗ ಗಾಯ್ಸ್ ಬಾಯ್.